ಓಂಡು ವಾಯಿಡೆಗ್ ಊರ್ನುದೆ ಅಲೆ ಇತ್ತು ಪೇರೋಳ್ ತಿಕ್ಕಂಡು ಕುಂಬುಡ ಒಂದಿನ ಕರ ಕುಂಬುಡಾನೆ ಒಂದು ಪೂರ ತೌತಿದೆ ಇಬ್ಲತ್ತು ಅವಳು ಬೆಂಡೆ ಹಾಂ ಹಾಂ ಅವನಿಗೆ ಗೊತ್ತಾಯ್ತು ಶಾಲೆ ಬೋದು ಬತ್ತಿನ ಹಾಯ್ ಗುಡ್ ಮಾರ್ನಿಂಗ್ ಎನ್ನ ಕೋಡೆದ ಒಂದು ದಿನ ನಾನು ಕೋಡೆ ವೆಜ್ಜತ್ತೆ ಅಂಚದಿ ನೀರು ದೋಸೆ ಎಲ್ಲ ಕೂರ್ಗೆ ಹಾಕಲ ಕಾಂಡೆ ಸಾಕು ನನ್ನ ಪಿದಾಡ್ನು ಹಿಂಗಲ್ಲ ಆಂಡು ಅಜ್ಜಿಲ್ಲದ ತಮ್ಮನ ನನ್ನ ಅಕ್ಕ ನಡೆ ಕೂರೆ ಉಂಟು ಬೊಂಡ ಬರಡೋ ಉಷ್ಣ ದೊಡ್ಡ ಮನೆಯಿಲ್ಲ ಪೋಯ್ ಕಾಕಾಜಿ ಕೊಡ್ರೆ ಹಾ ಪಿಜ್ಜಿ ಇಲ್ಲ పోతే మీ పబ్బే కాకుండా కూడా మీండా कोडे रात्री ते एक काकाजी करतो किनी ಕೊರ್ತಾಂಡ್ ದೋಮಗ್ ಒಂದೇನ ಮೂಜಿನೆತ್ತ ದೊಡಮ್ಮ ಹಾಂ ಸೆಕೆಂಡ್ದು ದೊಡಮ್ಮ ಫಸ್ಟ್ ಪೋಯಿನ ಫಸ್ಟ್ ದೊಡಮ್ಮ ಸೆಕೆಂಡ್ ಪೋಯಿನ ಮೂಜಿನೆತ್ತ ದೊಡಮ್ಮ ಮೇರು ಎರಡನೇತ್ತ ದೊಡಮ್ಮ ಕೊಂಚ ಆಂಟಿ ಉಳ್ಳೇರು ಚಿಕ್ಕಮ್ಮ ಸೊ ಅಡೆ ಬರ ಮಸ್ತ್ ದೂರ ಗೊತ್ತು ಚಿಕ್ಕೊಂಡ ಪೋಯ ಇದನ್ನ ಕಾಲ್ ಮಾಡ್ತು ಬಂದ್ವಿ ಆಯ್ ಕಾಂಡನೆ ಭಾರಿ ಬ್ಯುಸಿ ಆಯ್ಕು ಆಫೀಸ್ ಕೆಲಸ ಬೈತೆ ನನ್ನ ರಕೋರು ಹಾ ಹಾ ಇದು ಬೋಲ್ಲು रेड करने का रेड किस ये पत्ते का नहीं पत्ते किस को पे नहीं ತಿತ್ತು ಪುಡಿ ಬರಬೇಕು ಅಯ್ಯೋ ಇಲ್ಲಿ ಕೂಡ ನೀರು ದೋಸೆ ಅಲ್ಲಿ ಮೂಲ ನೀರು ದೋಸೆನಾ ಎಲ್ಲೆಲ್ಲಿ ನೀರು ದೋಸೆ ಇನ್ನು ಪೂರ ಕೊಡಲಿಲ್ಲ ನೀರೇ ದೋಸೆ ನಾ ನೀರು ಜಾಸ್ತಿ ಆಯ್ತೇನೆ ದೋಸೆ ಚಟ್ನಿ ಓ ಅಂಚ ಮಗಳ ಚಾತ ಡಿಪಾರ್ಟ್ಮೆಂಟ್ ಪೂರ ಜಾಸ್ತಿ ಆಯ್ತಾ ಅಣ್ಣಗೆ ಬೋಡೈತೆ ಚಾ ಮಧ್ಯಾಹ್ನ 1 ಗಂಟೆಗೆ ಚಾ ಮಲ್ತು ಕೊರ್ನ ಪರು ಈ ಸೆಕೆಲ್ಲ ಚಾ ಪಡ್ಪಿನ ಬಂದ 10 ಗಂಟೆ పేరుల్ద మర ఎప్పుడు మంజలు అవుతుంది తొడంకు ఉండ ఏంచ ఈ తొడంకిజిಗೆ ಕ್ಯಾಚ್ ಪತ್ತಾರೆ ಗೊತ್ತುಲ್ ಮೂಲ ಹಾ ಪತ್ತಗ ಅಲ್ಲಿ ನೆಟ್ಟು ಪೇರುಳು ನಿಗಲು ತೋಜು ನಿಜ ಗೊತ್ತುಜಿ ಮಸ್ತುಂಡು ಪೇರುಳು ಕಡದ ಪಾತಂ ಪೋಯಿದೆ ಓಂಡು ವಾಯಿಡೆಗ್ ಊರ್ನುದೆ ಅಲ್ಲ ಎತ್ತೊಲ ಬೇರೆ ಪೆಟ್ಟಾನ ಅಂದು ಒಂಚೂರು ಪೆಟ್ಟಾನ ಉಂಟ್ಲಾ ಕುಡಂಜ ಅಲ್ಲೇ ಇತ್ತು ಪೇರೋಳ್ ತಿಕ್ಕಂಡು ಮಸ್ತ್ ಸ್ವೀಟ್ ಉಂಡು ಒಂದು ಬಡ್ಡು ಪುಳಿ ಉಂಡು ಪುನರ್ ಪುಳಿ ಹಾಂ ಪೋಯ್ ಗೊತ್ತುಜಿ ತೂವಾಡತ ಅಲ್ಲ ಪುನರ್ ಪುಳಿತ ನಾನು ಒಂಜಿಲ ಹತ್ತುಚಿ ಪುನರ್ ಪುಳಿ ಮೂಲ ಪೇರೋಳ್ದ ಮರ ನೆಟ್ಟು ಒಂಜಿಲ ಅಂಡೆ ಓ ಬನ್ನಿ ತಿರ್ತುರು ಮಸ್ತ್ ಆಯ್ತಾನೆ ಬನ್ನಿಯಾ ತಿರ್ತುರು ಮಸ್ತ್ ಇತ್ತಂತೆ ಕರ್ಮ ಮೂರು ತೊಡಂಕಿಜ್ಜ ಒಂದು ತೊಡಂಕಿಜ್ಜು ಉಂಡು ತೋಡುಗೇರು ಜಪ್ಪು ఉంది ಅಲ್ಲಿ ಮೂರು ಮಸ್ತ್ ಪೇರೋಳು ಉಂಡು ಅದು ನೆಟ್ಟು ಒಂದು ಜಪ್ಪುನತ ಓಂಡು ಕರಂಡೆ ಅಡಿ ಏರು ಪೋಪಿನಿತ್ತೆ ಏ ಅವು ಕಾಯಿ ಶಿಲ್ಪ ಉಪ್ಪು ಖಾರ ಪಾಡ್ಕೊಂಡ್ರೆ ತಾಂಡ ಫ್ರಿಜ್ಜಿಗೆ ದೃಶ್ಯ ಬರ್ತಬೇಕು ಉಪ್ಪು ಖಾರ ಪಾಡ ಅಲ್ಲಿ ಕುಂಬುಡ ಒಂದಿನ ಕಾರ ಕುಂಬುಡಾನೆ ಬೂದು ಕುಂಬುಡ ಆಯ್ಕೆ ಕನ್ನಡ ಬೂದು ಕುಂಬಳ ಅನ್ಪೀನಿ ಒಂದು ಪೂರ ತೌತಿದೆ ಇಬ್ಲತ್ತು ಅವಳು ಬೆಂಡೆ ಹಾಂ ಹಾಂ ಒಂದು ದೊಡ್ಡ ಮನಾಗಲ್ಲ ತರಕಾರಿದ
ಅವಳೆ ತವತೆ ಕೆಲವಾತು ನೆಟ್ಟು ಮಾಮಿನ ತುಕ ಮಾಮಿನ ದಾದುಂಟು ಬಂದು ಓ ಉಂದುವಾ ಅವು ಹೋಯ್ತದೆ ಬದನೇನಾ ಒಂದು ಬದನೆಕಾಯಿ ಬದನೆ ಬೆಂಡೆ ಲತ್ತಂಡೆ ಲಕ್ಷ್ಮೆ ಪೊಯ್ ಪೊಯ್ ತಿರ್ಚಪ್ಪು ಬೇಸಪ್ಪ ಮಲ್ಲ ಮರನೇ ಉಂಟು ಮೂತುಲಿ ಎಂಕಲ್ಲ ಇನ್ನು ಪೇರಲ್ ಕೊಯ್ಪಿನ ಕಾರ್ಯಕ್ರಮ ದೊಡ್ಡ ಮನಲ್ಲಿ ತಾಂಡು ಇದ ಕೂಡ ತಿರ್ತು ಕೊಪ್ಪಿನ ಪೇರಲ್ ಕೊಯ್ಯಾಗೆ ಮಸ್ತ್ ತೀಪಿ ತೀಪು ನಂಚದ ಲಾಯ್ಕ ಹಾಕ್ತೀನಿ ತಿನ್ನೋದಕ್ಕೆ ಕಾಯಿದೆ ಬುರ್ಚು ಕೊಯ್ಯುರ್ಚಿ ಅಲ್ಲ ನಿಮ್ಮಲ್ಲ ಉಂಡು ಅವು ಬುರ್ಚಂದಿದೆ ಆ ತ್ರಿಷವನ್ನ ಬಾಡ್ದು ಬೋದೆ ರಡ್ಡು ಮರ ಉಂಡು ಮೂಲು ಒಂಜೆಟ್ಲ ಹೆಚ್ಚಿ ನಿಜಿಂದಲ್ಲ ಎನರ್ಜಿ ವೇಸ್ಟ್ ಹೋಯ್ ಇನ್ನು ಮನೆ ಚೀನದ ಮಹಾ ಗೋಡೆ ಮೋಲೆ ನಾನು ರಡ್ಡು ಸಲ ತೊಡಂಕಿಡು ತಾಕ್ಪಾಯಿಲ್ಲ ಹಿಂಗೆ ಕೋಡೆ ನಾನು ಬಂದು ಮಲ್ತಿದ್ದು ಹೋತೀನಿ ಬಂದು ಮಲ್ತಿದ್ದೀವರ ಹೆಜ್ಜಿಗೆ ರಾತ್ರಿಗೆ ಹಿಂಗೂ ಗೊತ್ತೇಚಿ ಕೈ ಕಂಜಿಲೆಗೆ ಪಕ್ಕ ಪೋರೆನೇ ಆಗ್ತಿಚ್ಚಿ ನೆಟ್ಟೆ ಎತ್ತ ಕೋಡಿಡಿಜ್ಜ ಅಲ್ಪ ಎಟ್ರೆ ಮಲ್ಲಿಗೆ ಉಂಟು ತಿತ್ತಾಪು ಜಾತ ಉಗ್ಗೆಲ್ತೆ ನೀರುಂಡು ಇತ ನೀರಿ ಜವ ಮೂಳು ಪೇರ ಅವು ಇತ ಉಗ್ಗೆಲ್ಗೆ ಬಂದು ತುಲ್ಲ ಉಗ್ಗೆಲಿಗೆ ದಂಡೆ ಹೆಚ್ಚಿ ಮಲ್ಲಿಗೆ ಜವು ಪೋಡಿಗೆ ಓ ಕಾಯಿ ಅವ್ವ ಏ ತಿನ್ಪೇರು ಪರ್ನಾನ ತಿನ್ಪೇರು ಕಾಯಿ ಎಲ್ಲ ತಿನ್ನಾಯಿರು ಮುರ್ಚಿ ಉಂಡು ರಡ್ಡುಂಡು ಅವತ್ತು ಉಗ್ಗೆಲು ಪೂರುಂದೆ ಬರ್ಚಿ ಬರ್ಚಿ పోయినా పిదాడుగా బల్దే పిదాడుగా తనీట పన్ను చప్పాలు తెత్తివారేగు మామిన చప్పాలు పాడం పోతారు అవే ನನ್ನ ಚಪ್ಪಲ್ ಮೂಲೆ ಎಂಡಿಯ ಮಾಮಿನ ಚಪ್ಪಲ್ ಪಾಡಂ ಪೋತೀನಿ ತನಿ ಅಕ್ಕ ಶೇ ದದಲ್ಪುಂಡು ಯಾನ ಶಿಲ್ಪ ಪಾಡ್ದೆ ಹೂ ಆಪುಂಡಿಯ ಏರ್ನ ಎಂಕಲ್ಲತ್ತಿಯ ಅನ್ನಂದು ಅವು ಅಕ್ಕ ಅಕ್ಕನ ಪಾಡಂ ಪೋತಲು ಮುಂಜೇಲಕ್ಕದ ಚಪ್ಪಲ ಅವ ಎಂಕಲ್ಡ ಹಾ ತೂತುಂಡಾ ತಾನೇ ಇಜ್ಜೋಲಿಯಾ ತಾನೇ ಅತ್ತಿ ಪುಚ್ಚೆ ಬಲ್ತೀನಿ ಅಲ್ಲ ಅಲ್ಲ ಪುಚ್ಚೆ ಬಲ್ತೀನಿ ಮೊಲ್ಲ ಒಂಜಿ ತುಂಬಿಲೆ ಪುದೆ ಪುದೆ ಪುತ್ತೂಲೆಗೆ ಒಲ್ಲದೆ ಮೂಲ್ಬಿಡೆ ಪೋಯಲ್ಲ ಹಾಲು ಪೋಯಲ್ಲ ಅಂದು ಹಾಲು ಶಾಲೆ ಪೋತಲ್ಲಿ ಬಂದು ಮೂಲು ಬತ್ತು ದೆಂಕುಲ್ತೀನಿ ಬಲ್ತಿರ್ಗಿಲ್ಲ ಅಂದ ಅಲ್ಲಿ
ಅವಳು ಹೋದ್ಲಾ ಅಣ್ಣ ಅಲ್ಲಿದ್ದಲ್ಲ ನೋಡಿ ಬಂದು ಅವನಿಗೆ ಗೊತ್ತಾಯ್ತಾ ಅವನಿಗೆ ಗೊತ್ತಾಯ್ತು ಶಾಲೆ ಹೋದ್ ಬತ್ತಿನಾ ಕೂಡ ಬೋರಜ್ಜ ಶಾಲೆಗೆ ಏನಲ್ಲ ಪಂಡೆ ಕೋಣೆಡೆ ಕುಲ್ಲು ಅಲ್ಲಿ ಪಾರ್ ಬತ್ತು ಸೊ ಗೈಸ್ ಎಂಗಳನ್ನ ಪಿದಾಡಿಯ ಅಜ್ಜಿಲ್ಲ ದಾಂಡು ತಮ್ಮನ ಪುರ ಆಂಡೆ ಕಲೆಗೆ ಕಿದಟ್ಟು ಪೆತ್ತ ಇಜ್ಜಿ ಒಂಜಿಲ್ಲ ಸೊ ನನ್ನ ನೆಕ್ಸ್ಟ್ ಜೊತೆಗೆ ಪ್ಲಾನ್ ಇತ್ತಿಜ್ಜಿ ಅಕ್ಕ ನಡೆ ಪೋಪಿನ ನಾನು ಅಕ್ಕ ನಡೆ ಪೋಂದು ಎಷ್ಟು ಸಮಯ ಅಂಡದ ಅದನ್ನು ಸೀದಾ ಇಲ್ಲ ಪೋಪಿನ ಇತ್ತೀನಿ ಅಕ್ಕ ಬರ್ರೆ ಬಂಡೇರು ಅದನ್ನು ಅರ್ಜೆಂಟಿಗೆ ಇತ್ತನ ಪಾಪ ಪಾರು ಬರ್ಬೇರತ್ತೆ ಸೊ ಅಂಚ ಮುಲ್ಪನೆ ಪೋಪಿನ ತಾಜಿ ನೀನು ಇರ್ತೀರ ಪೋಪಿನ ತಾಜಿ ಅತ್ತೆ ಅಂಚ ಅಡೆ ಪೋಕಂದು ಎನ್ನೋಳೆ ಪಂಪಿನ ಹೆರ್ಮುಡೆ ಅನ್ಪಿನ ಎನ್ನೋಳೆಗೂ ಪೋಂದಿಲ್ಲ ನೆಕ್ಸ್ಟ್ ವೀಡಿಯೋ ಕಂಟಿನ್ಯೂ ಹಾಕೊಂಡೆ ಒಂದು ವೀಡಿಯೋನೇ ಇದೀಗೆ ಎಂಡ್ ಮಾಡ್ತೇವೆ ನೆಕ್ಸ್ಟ್ ವೀಡಿಯೋ ಸಿಕ್ಕುವೆ ಬಾಯ್ ಬಂದೆ ಬಾಯ್ ಎಲ್ಲದೇ